ಗುದ್ದೆಟ್ಟು ವಿನಾಯಕ ಟೆಂಪಲ್ ನಡೆದು ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಕಾಣುದಿಲ್ಲ ವಿನಾಯಕ ದೇವಸ್ಥಾನ ಗುದ್ದೆಟ್ಟು. ಪೂಜೆಯಲ್ಲಿ ಬಿಟ್ಟು ತಾಯಿಯವರು ಒಂದಷ್ಟು ದೇವ್ರ ಪೂಜೆ ಮಾಡುವಂಗಿಲ್ಲ, ಅರ್ಚಕರ ಜನ ಆಯ್ಕೆ ಮಾಡಿಸ್ಬೇಕು. ತಂದೆಯವರು ಒಂದಷ್ಟು ಮಾಡುವಂಗಿಲ್ಲ, ಮತ್ತು ಮದುವೆ ಆದರೂ ದೇವ್ರು ಮುಟ್ಟುವಂಗಿಲ್ಲ. ನಮಗೆಲ್ಲ 14 ದಿನ ಅಷ್ಟೇ. ತಾಯಿಯೆಲ್ಲ ಹೋದಿತ್ತು, ತಾವೆಲ್ಲ ಹೋಯ್ತು 14 ದಿನ ದೇವ್ರು ಮುಟ್ಟುವಂಗಿಲ್ಲ. 15 ದಿನ ಮುಟ್ಟುವವರು ಅವ್ರಿಗೆ ಒಂದಷ್ಟು ಮುಟ್ಟುವಂಗಿಲ್ಲ. ಅಲ್ಲ, ಹೆಚ್ಚಿನ ಅಭಿಷೇಕ ಇಳಿದು ಹಾಕೋದು. ಫಸ್ಟ್ ರುದ್ರಾಭಿಷೇಕ ಇಲ್ಲ, ಮಂತ್ರ ವೇದ ಮಂತ್ರದಿಂದ ಹೇಳೋದು. ಅಲ್ಲ, ಅಷ್ಟು ಪವಮಾನ ಅಭಿಷೇಕ 3 ಗಂಟೆ ಬೇಕಾಗುತ್ತೆ. ಎಲ್ಲ ದೇವ್ರ ಮುಟ್ಟುವಂಗಿಲ್ಲ, ಪೂಜೆ ಮಾಡಲಿಕ್ಕೆ ಹಾಗೆ. ಈ ದೇವಸ್ಥಾನ ವಿಶೇಷದಾದ ಪಂಡ 1000 ಕೊಡ ಅಭಿಷೇಕ ಪಂಡ 1000 ಕೊಡ ನೀರ್ದ ಅಭಿಷೇಕ ಅಂತ ಗಣಪತಿಗೆ ಮೂಲ ವಿಗ್ರಹಗೆ. ಅವು ಎಂಚ ಪಂಡ ಬಲ ಕೈಟೆ ಗುಯಲಿರ್ದು ನೀರು ದೆಪ್ಪುನ, ಬಲ್ಲಡು ಒಯ್ಪುನತ್ತು ಕೈಟ್ ದೆಪ್ಪುನ. ಅವು ನೀರು ತಿರ್ತು ಪೋಯ್ನತ್ತಿತ್ತು ಮರಿಗಂಡು ಫುಲ್ಲು ನೀರು ಉಂಡಿತ್ತೆ. ಬಟ್ ಉಳ್ಳಾಯ್ಡು ಹಲವಿಜ್ಜಿ ಮುಜರಾಯಿಲ ಕೇಳಿ ಉಂಡಿಪ್ಪು ನಾವು. ಸೊ ಉಳ್ಳಾಯ್ಡು ವೀಡಿಯೋ ಮನ್ಪರ ಅವಕಾಶ ಇಜ್ಜಿ ಐತಿ ಮಂದಿಗೆ. ಬಟ್ ಸ್ಟೋರಿ ಎಂಚ ಉಂಡು ಅವು ಪಂಡ ಮೂಲ ವಿಗ್ರಹ ದಾದ ಫೋಟೋ ಹಿಡ್ತು ಇರತ್ತ ಸೇಮ್. ಬಟ್ ನಮಗೆ ತೋಜಿ ಕಾಂಡೆ ಬತ್ತಿನ ಒಂಚೂರು ಬೊಲ್ಪ್ ಲೈಟದ ಬೊಲ್ಪ್ ಇಪ್ಪುಣಿಗೆ ಸೋಪ್ ತೋಜಿನಿಗೆ. ಪ್ಲೇಸ್ ಅಂತೂ ಸಖತ್ ಉಂಡು, ಎಡ್ಡೆ ವೈಬ್ ಉಂಡು. ಬೊಕ್ಕ ಮಸ್ತ್ ಕಟ್ಟುಪಾಡು ಉಂಡು ಪಂಡ ಡೆತ್ ಆದಿತ್ತಿಂದ ದೇವಸ್ಥಾನದಲ್ಲೇ ಪೋಡಂಡ ಈತ ಟೈಮ್ ದೇವಸ್ಥಾನ ಪೂಜೆ ಮನ್ಪರದುಂಬು ಶೇವ್ ಮಂತದು ಪೂಜೆ ಮನ್ಪರಿದ್ಯ. ಪೂಜೆ ಮಂತಾದ ಶೇವ್ ಮನ್ಪೊಲಿ, ಪೂಜೆ ಮನ್ಪರದುಂಬು ಶೇವ್ ಮನ್ಪರಿದ್ವಿ. ಬೊಕ್ಕ ಅಮ್ಮ ತೀರಂಡ, ಅಮ್ಮೇರು ತೀರಂಡ, ಪೆದ್ದುಂಡ ಅಂಚೆ ಮತ್ತು ಸೂತಕಲ್ ಮತ್ತು ಮಸ್ತುಲ್ಲ. ಸೊ ವಿಶೇಷ ಪಂಡ 1000 ಕೊಡ ಅಭಿಷೇಕ ಅದಾದ ಉಂಡ. ಅವು ಏತು ತಿರ್ತು ಗೋಲ್ಡ್ ನೀರು ಇತ್ತಿನಲ್ಲ, ತಿರ್ತಿರ್ತು ಜತ್ತದು ಬಲ ಕೈಟೆ ನೀರು ದೆತ್ತದು ಮಿತ್ತು ಕೊಡ್ದು ಅವೇನೇ ದೇವರ ಮೂರ್ತಿಗೆ ವಿಗ್ರಹಗೆ ಅಭಿಷೇಕ ಮಾಡ್ಬೋದು.